ರೂಬಿ ಸುರ್ಲಿ ಪೂವಡ್ ರೂಬಿಂದ ಮುಖದಾಯ್ತು ಅನ್ಪುಣಿ ಈ ಬರ್ಸಗ್ ಮೀನ್ಲ ಪತ್ತಿರ ಪೋಯರ ಆಪುಜಿ ಅಂಚ ತಿಕ್ಕು ಮರಿಯಲಾಡ್ ಬೆಂದ್ರಿಗು ಸೂಪ್ ಆಡಿಯರ ದಾಲ ಇಜ್ಜಿ ಅಂಚ ಇತ್ತೆ ಮಣ್ಣದ ಗೋಡೆದ ಎತ್ತು ಶೋಕುಂಡಿತ್ತೆ. ಹಾ, ಅದು ಇಲ್ಲ, ಏತ್ ನೀರು ಆತಂದು ತಿರುತಿಲ್ಲ. ರೂಬಿಲಕ ರೂಬಿಲ ಜೋಡು ಮತ್ತೆ ತಾಳ ಪಾಡುಚಿ. ಚೆಪ್ಪುಣಿ ಕಾಡಿಡ್ದ ಉಳ್ಳುನೆ ಚಿನ್ಪುನಕ ದೋಣಿ ಮತ ಮಂತದು ನೀರಿಡ ಮತ ಬುಡೊಂದು ಇತ್ತ ಇತ್ತೆ ಉಂಡು. ಎಕ್ಕಡು ಶುರುವಾತನ ಬರ್ಸಾರಿಯರು, ಎಡ್ಡೆ ಬರ್ಸ ಐಟೆ ಪೋಪುಣಿಂಚ ಬಲ್ಲ ರೂಬಿ ಪೊಯ್. Hi guys, welcome back to my YouTube channel. Guys, ಯಾನು ಬೇಲೆ ಬಿಡ್ತು ಬರ್ತದೆ ಇಲ್ಲಿ. ಬರ್ಸ ಬರೋಂದಿತ್ತು ಬಣ್ಣಕ್ಕೆ ರೈನ್ ಕೋಟ್ ಪಾಡೊಂದು ನಾನು. ಬೊಕ ಇತ್ತೆ ಬರ್ಸ ಬುಡ್ತುಂಡು. ಅಂಚನೆ ಬರ್ಸಗ್ ಎಂತ ಪ್ಯಾಂಟ್ ಪೂರ ಇಂದೆ ಪ್ಯಾಂಟ್ ಪೂರ ಚಂಡಿ ಮುದ್ದೆ, ಫುಲ್ ಚಂಡಿ ಪ್ಯಾಂಟ್. ಅಂಚ ರೈನ್ ಕೋಟ್ ಪಾಡೊಂದು ಬತ್ತೆ. ಬತ್ತದು ಇಲ್ಲಡೆ ಇತ್ತದ ಅನ್ನಾಗ ಬರ್ಸ ಜೋರು ಬರೋಂದಿತ್ತು. ಇತ್ತೆ ಬುಡ್ತುಂಡು ಬರ್ಸ, ಒಂಜಿ ಚೂರು ಬರ್ಸ ಬುಡ್ತುಂಡು ಇತ್ತೆ. ಅಂಚತೆ ರೂಬಿನ್ ಕೊಣಯರ ಪಿದಾಡ್ ನಾನು. ಇತ್ತೆ ರೂಬಿನ್ ಕೊಣಯರ ಉಂಡಿತ್ತೆ. ಗೈಸ್, ತೂಲೆಂದೆ ಕನಿಟ್ಟೆ ಮತ್ತೆ ಶೋಕು ನೀರು ಪೋಂದುಂಡು. ಬಾರಿ ಶೋಕುಡು ನೀರು ಪೋಂದುಂಡು. ಪೋಯಿ ಬಲ. ತೂಲೆ, ದುಂಬು ಮತ್ತೆ ಇಲ್ಲಿ ಪುನಕ ದೋಣಿ ಮತ ಮಂತದು ನೀರಿಡ ಮತ ಬುಡೊಂದು ಇತ್ತ. ಇತ್ತೆ ಅದು ಜೋಕ್ಲೆಗು ಮತ ದಾಲೆಜ್ಜಿ. ಎಂಕ್ಲ ದುಂಬುದ ಒಂಜಿ ಜೀವನನೇ, ಒಂಜಿ ಬಾಲ್ಯನೇ, ಒಂಜಿ ನೆನಪು, ಅವು ಮರೆಯಲಾಗದ ಒಂಜಿ ಮೆಮೊರೀಸ್. ಇತ್ತೆ ಬರ್ಸ ಒಂಚೂರು ಬುಡ್ತುಂಡು. ನಂಚಾಲ ರುಬ್ಲಾಗ್ತಾನೆ ಅಣ್ಣ. ಪಿರ ಬರ್ಸ ಬರ್ಪುಣ ಅಂದು ವರ ಬರ್ಸ ಜೋರು ಬತ್ತದು ಉಂಟುಂಡು. ನನ್ನ ಪಿರ ಬರ್ಪುಂಡು ಬರ್ಸ. ನೆಗ್ಲಿತ್ತೆ ರೂಬಿ ಪಿರ ಹೋಯ್ತೊಂದು ಒಂದುಂಡು. ಐತೆ ಪಿರ ಮಿತ್ತು ಪೋಯಿ ನಾನೊಂದುಂಡು. ಎಂಕ್ಲಿತ ಮಿತ್ತು ಪೋಂದುಲ್ಲ. ಗ್ಯಾಸ್ ತೂಲೆಂದೆ ಮುಳೆ ಕೆಸರ್ಡೆ ಐಟೆ ಪೋಪುಣಿಂಚ ಬಲ್ಲ ರೂಬಿ ಪೊಯ್. ರೂಬಿ ಆ ಕೆಸರ್ಡೆ ಪೋಯಾರ ಇದ್ದಾರ್ದನು. ಏನ್ ನಮ್ಮಲ್ಲ ಲೈಟು ಆಡಿಯರ್ ನೀರು. ಏನ್ ನಮ್ಮ ಲೈಟು ಆಡಿಯರ ಪೊಂದುಲ್ಲೇರು, ಕಂಬದ ಲೈಟು ಆಡಿಯಾರೆ. ಕಾರ್ ಗುಂಜಿ ಜೋಡು ಪಾಡು ನಿಜ್ಜಾರು. ಅರೆ, ಕಾರ್ ಜೋಡು ಆಡಿನ ಅಭ್ಯಾಸ ನಿಜ್ಜಿ ಎಂಕ್ಲ. ರೂಬಿಲಕ ರೂಬಿಲ ಜೋಡು ಮತ್ತೆ ತಾಳ ಪಾಡುಚಿ. ಪೊಯ್ ಪೊಯ್ ಮಿತ್ತೊಯ್. ಎಂಕ್ಲ ಚಿಂಟು ನಂಜಿ ಅವಸ್ಥೆ ತೂಲೆ. ಎಂಕ್ಲ ಚಿಂಟುಗು ಬತ್ತೆಟ್ಟಿಗೆನೆ ಎನ್ನ ಗಾಡಿಡು ಕುಳ್ಳುನೆ. ಕತ್ತಲೆಗ್ ಗಾಡಿಡೆ ಜೆಪ್ಪುಣೆ, ಬುಕ ಕಾಂಡೆ ಗಾಡಿಡೆ ಜೆಪ್ಪುಣೆ, ಬುಕ್ಕ ಇಡೀ ದಿನ ಗಾಡಿಡೆ ಜೆತ್ತೊಂದಿಪ್ಪುಣೆ. ಐಕಿತ್ತೆ ಮೂಡೆಂಕ್ಲು ಬಟ್ಟಿ ತಿಂಡಲ ಇಡೀ ಜಿಪ್ಪುಣೆ ಇಜ್ಜು. ಗಾಡಿ ಬತ್ತರ ಗಾಡಿಡೆ ಜೆಪ್ಪುಣೆ. ಬುಕ ಯಾನ್ ಬೇಲೆಗ್ ಪೋದಿಪ್ಪುನಗ ಪಗೆಲ್ ಇಡಿಯ ಆಗ ಬಟ್ಟಿಡ್ ಜೆಪ್ಪುಣು ತೋಜುಡು. ಬುಕ ಗಾಡಿಡೆ ಜೆಪ್ಪುಣೆ. ಇತ್ತೆಲ ಗಾಡಿಡೆ ತೊಲ್ಲೊಂದುಂಡು. ಚಿಂಟ ಚಿಂಟ ದಾದ ಜೆಪ್ಪುಣಿ ಗಾಡಿಡ್ ದೈ ಉಳ್ಳುನೆ. ಚಿಂಟ ಅಂದ್ ಇಲ್ಲ. ಪಿಲ್ಲೆಗ್ ಇತ್ತೆ ಬಾರಿ ಕೋಪ ಆಗ್ತದಂಡು. ಆ ತಿನಿಯರ ಅಮ್ಮ ಪಾಡ್ದೇರು. ಎಕಾಡ್ ಇಜ್ಜಾನ್ ತಿನಿಯರೆ. ಇತ್ತೆ ಅಮ್ಮ ಪಾಡ್ದೇರು ತಿನಿಯರೆ. ಚಿಂಟ, ಪಿಲ್ಲೆ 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 ಪಾತೆರ್ಜಿ. ಪಿಲ್ಲೆ ಕೋಪ ಆಗ್ತದೆ. ಚಿಂಟುಲ್ಲೆ ಎಂಕ್ಲ ಬಿರೊಂಜಿ ಕೋರಿ ಮುಲ್ ಚಿಂಟುಲ್ಲೆ. ಚಿಂಟುರ ಚಿಂಟ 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 చింటుల కోపడుల్లే, చింటుల కోపడుల్లే. చింటూ పడకపోయినా ఇంక. చింట ಎಡ್ಡೆ ಬರ್ಸಾರ ಒಂದುಂಡು. ಎಕ್ಕಡು ಶುರುವಾತನ ಬರ್ಸಾರಿಯರು, ಎಡ್ಡೆ ಬರ್ಸ. ಮುರಾಣಿ ಮಾತ ಬರ್ಸ ನಿಜ ನಂಚ ಐನ ಪೂರ ಬಡ್ಡಿ ನಿತ್ತ ಜುತ್ತೊಂದುಂಡು ಬರ್ಸ. ತೂಲೆ, ಎಂಕ್ಲ ಇಲ್ಲರ್ದು ಸ್ಟ್ರೈಟ್ ಮಾರ್ಗ ತೋಜು ನಿಜಾಂಡ. ದುಮ್ಮ ಮಾತ ತೋಜೊಂದು ನಿಜಾನ ಅದು ಬಲ್ಲೆ ಮಾತ ಇತ್ತದು. ಇತ್ತೆ ಶೋಕು ತೋಜು ಮಾರ್ಗ. ಡೈರೆಕ್ಟ್ ಮುಲ್ಪಡ್ದು ಏರ್ ಬರ್ತೀರಿಂದ ಗೊತ್ತಾಗುಂಟು. ಬರ್ಸಾಗ ಬೊಕ ಫುಲ್ ಕೆಸರು ಕೆಸರು ಹಾಕೊಂಡು. ಎಂಕ್ಲು ಮಾತ್ರ ಈ ಮ್ಯಾಟ್ ಪಾಡ್ದು ಉಂಟು. ಎಂಕ್ಲೆಗಿತ್ತೆ ನೆಲ ಮಾತ, ಜಾಲ್ದ ನೆಲ ಮಾತ, ಮಣ್ಣು ಮಾತ ತರೆ ಉಜ್ಜಿ. ಇಂದು ಎಂಕ್ಲ ಅಕ್ಕನ ಮದ್ಮೆದ ಎಂಕ್ಲು ಪಾಡ್ಪಾಯಿನ. ಸಾಧಾರಣ 2 ವರ್ಷ ಉಂಡು ಈ ಮ್ಯಾಟಿಗೆ. ತುಲೆ ಒಂಜೊಂಚೂರು ಪೋತು ನಾನಿ ಪೂರ ಇಲ್ಲಿ ತಾನಿ ಮಾತ ಪೋದು ಚುರು ಚುರು ಪೋತುಂಡು. ಅಂಡಲ್ಲ ದಾಲ ಆತಿಜಿ ಗ್ಯಾಸ್. ಕಂಡಪಟ್ಟೆ ಬರ್ಸ ಬರೊಂದುಂಡು. ಆಂಡೆಡ್ ತಿಂಚಿ ಬರ್ಸ ಬುಡ್ತುನ್ನೆಜ್ಜಿ, ಬರೊಂದೇ ಉಂಡು ಬರ್ಸ. ಅಂಚ ಓಡೆಲ್ಲ ಪೋಯರ್ಲ ಆಪುಜಿ ಬರ್ಸಗ್. ರೂಬಿನ ಗ್ರೌಂಡ್ ಕೊಂಡ ಎರ್ಲ ಒಂದಿಜ್ಜಿ. ರೂಬಿ ಉಂಡು, ರೂಬಿ ಜೆತ್ತುದನೆ. ಬರ್ಸ ಗಟ್ಟಿ ನಿದ್ರೆ ರೂಬಿಗ್. ರೂಬಿ ಹ? ಮಾತೃಶ್ರೀ ಅವರು ಎಂತ ಮಾಡ್ತಾ ಇದ್ದಾರೆ ನೋಡುವ. ದಾಯ್ತು ಅನ್ಪುಣೀರ್ ಕಡೆಯರೆ ಅರೆ ತಾರಿ ಕಡೆಯರೆ ಇದಾಡ್ನೆ ಅರಿ ಕಡೆಯರೆ ಬಿದಾಡ್ನೆ. ಯಾನ್ ಪಣ್ಣಗ ಅಂದುಕೊಂದತ್ತೆ ಮೀನ್. ಅಂಚ ಮೀನ್ದ ಕಚ್ಪು ಅಂಡ ಅಂದದಿ. ಮೀನ್ದ ಕಚ್ಪು ದಿಕ್ಕೆಟ್ ಗೊತ್ತು ಉಂಟು. ಇದು ಕತ್ತಲೆದಲ್ಲ ತೂಜಿ. ಮುಲ್ತ ಬಾಕಿಲ್ ಎತ್ತನ ಮಾತ್ರ ತೂಜಿ. ಮುಲ್ತ ಬಾಕಿಲ್ ಎತ್ತನ ಮಾತ್ರ ತೂಜಿನ ತಿಳಿ. ಮೀನು ಮೀನಿಗೆ ಕಂಡಪಟ್ಟೆ ರೇಟ್. 100 ರೂಪಾಯಿಗೆ 7 ಬಂಗುಡೆ ತಿಕ್ಕದಲ್ಲಿ. ಈತಿಲ್ಲ ಬಂಗುಡೆ ಐಂದ ಆಯ್ತಾ ಅನ್ಪುಣೆ. I ನಮ್ಮ ರಡ್ ರಡ್ ತುಂಡು ಅಂತ ಈತೇರು. ಒಂಜಿ 14 ತುಂಡು ಅದು ನಿತ್ತೆ ಇನಿಕ್ ಮಾತ್ರ. ನಾನು ಎಲ್ಲ ಪಿರ ಕಚ್ಪು ಬಂದೆರಡು ಹತ್ತಿದಲ್ಲ ಮುಖದಾಯ್ತು ಅನ್ಪುಣೆ. ಈ ಬರ್ಸಗ್ ಮೀನ್ಲ 10 ರೂಪಾಯಿ ಆಪುಜಿ. ಎಂಚ ತಿಕ್ಕು ನೆಂಟಿ ನೋಡತ್ತಿ ಮುಖ. ಎಂಕ್ಲ ಪಿಚ್ಚೆಗ್ ಪುಚ್ಚೆಗ್ ಮೀನು ಜನ ಪುಣ್ಣಿಜ್ಜಿ. ಎಂಚತ್ತೆ ಮೀನು ಬಂದತ್ತೆ ನಮ್ಗೆ ಅಸ್ತೂಲೆಂದು. ಎಂಕ್ಲ ಗುವೆಲ್ಡ್ ಮಾತ್ರ ಎಡ್ಡೆ ನೀರು ಆತನೆ ಅಂತ ತೋಪಾಗ ನಿಕ್ಲೆಗಿತ್ತೆ. ಗುವೆಲ್ಡ್ ಏತ್ ನೀರು ಆತನ ಬಂದು ತೂಕ ಗಾಯ್ಸ್. ಗುವೆಲ್ಡ್ ಏತ್ ನೀರು ಆತನ ಪಂದು ತೂಕ ಗಾಯ್ಸ್. ಮುರಾಣಿಂದೆ ಪಂತಿ ಪುರ ದಿತ್ತನೆ ಪಿರ ಬತ್ತುದುಂಡು. ಬರ್ಸಗ ಬರೊಂದೇಪುಂಡು. ಮೂಲೆ ಕೊಚ್ಚರಡೆ ಪೋಯಾರ ಆಪುಜಿ. നല്ല പൊടാത്തേനിട്ട്. ಅದು ಲೇತ್ ನೀರು ಆತಂದು ತಿರುತಿತ್ತು. ನೀರು ಇತ್ತ ಮಿತ್ತು ಹತ್ತದಲ್ಲಿ. ದಿನಾಲ ಬರ್ಸ ಬತ್ತು ಹತ್ತದು ನೀರಾತನೆ. ನಾನ ಎಡ್ದಲ ಜಾಸ್ತಿ ಬರ್ತಾ ನಮ್ಮ ಇತ್ತು ಮುಟ ಬರ್ಪುಂಡು ನೀರು. ಜನ ಕರಿನ ಸರ್ತಿ ಅಡೆ ಮುಟ ಬತ್ತಿತ್ತು, ಅಡೆ ಮುಟ ಬತ್ತಿತ್ತು ನೀರು. ಈ ಸರ್ತಿ ಆತ ಬರ್ಸ ಇಜ್ಜಿ, ಅಂಚ ಮಿತ್ತು ಮುಟ ಬತ್ತಿಜ್ಜಿ. ತೂಲೆ ಎಂಕ್ಲೆಲ್ಲ ಮುಲ್ಪಾರ್ದು ಅವು ಮಿತ್ತು ಪಿರಾವ್ದ ಪೋರ್ಷನ್ ಅವು. ಇದೀಗ ಸರಿ ತೋಜು. ಎಂಕ್ಲ ಮಣ್ಣದ ಗೋಡೆದ ಇಲ್ಲ. ಮಸ್ತ್ ವರ್ಷ ಎಂಕ್ಲ ಇಲ್ಲದು. ಎಂಕ್ಲ ಅಜ್ಜಿನ ಇಪ್ಪುನಾಗ ಅಕ್ಲೇ ಕಟ್ಟದನ ಇಲ್ಲಿಗೆ ಮಣ್ಣದ ಗೋಡೆದ. ಎತ್ತು ಶೋಕುಂಡು ಇತ್ತೆ. ಇತ್ತೆ ತಕ್ಲೆ ಪೂರ ಅಂಚ ಕಟ್ಟಿಯರ ಆಪುಜಿ ಇಲ್ಲಿ. ಆತ ಗಟ್ಟಿ ತುಂಬುದ ಇಲ್ಲ ಮತ್ತೆ ಗಟ್ಟಿ ಅಂಚ ಇತ್ತೆ. ರೂಬಿತೆ ನಾನು ತೂವೊಂದಿಪ್ಪುಂಬ ದೂರ ಆಯಲು ನಂಡೆ ಜೌಜೆತ್ತದಲ್ಲ. ಪಿದೈ ಬರ್ಪುಂಡು ಇಜ್ಜಿನ ಬರ್ಸಾಗಿ. ಐಕ್ ಬರ್ಸ ಪಿದೈ ಬರಿಯರ್ನೆ ಐಕ್ ಉದಾಸೀನ. ತೂಲೆ ಓಳು ಉಂತುದು. ನಾನು ಇಟ್ಟೆ ಪೋಯನಂಡದು ತೂತುನೆ. ರೂಬಿ, ಇನಿ ಗ್ರೌಂಡ್ ಪೋಯರಜ್ಜ ನಮ್ಮ? ಇನಿ ನಮ್ಮ ಗ್ರೌಂಡ್ ಪೋಯರಜ್ಜ ರೂಬಿ? ಇನಿ ಪೋಯರ ಆಪುಜಿಲ್ಲ. ಬರ್ಸಲಾರ ಉಂಡ ದುಂಚ ಪೋಪುನೆ. ಕಂಡಪಟ್ಟೆ ಬರ್ಸಾವ. ಕಾಂಡೆಡ್ ತಿಂಚಿ ಬುಡ್ಪುಂಡೆ ಇಜ್ಜಿ ಬರ್ಸ. ಇನಿ ಪೋಯರ್ನೆ ಇಜ್ಜಿ ನಮ್ಮ ನೂಲೆ ರೂಬಿ. ಗಾಯ್ಸ್, ಈ ಮರಿಯಲಾಡ್ ಬೆಂದ್ರಿಗು ಸೂ ಪಾಡಿಯರ ದಾಲ ಇಜ್ಜಿ. ಅಂಚ ಇತ್ತೆ ಯಾನ್ ಉಂದು ಕೊತ್ತರಿಂಗೆ ಬುಕ್ಕ ಚೆಪ್ಪು ಪೂರ ಕೆಲವು ಕಲೈನ ಪೂರ ಜಿಂಜಾಯಿನ. ಅಂಚ ಚೂರು ಪೊತ್ತೊಂದುಂಡು ಸೂ. ಬುಕ್ಕ ಬೆಂದ್ರಿಗು ದಾಲ ಇಜ್ಜಿ ಗೈಸ್. ಯಾನ್ ಕಣಕ್ ಕೊಣತದೆ ಪೂರ ಉಳೈಕ್ ದಿಪ್ಪುನ ಕಣಕ್ಕನೆ ಕೊಣತದೆ. ಬುಕ್ಕ ಬೆಂದ್ರಿಗು ದಿಯರ್ ದಾಲ ಕಣಕ್ಕೆ ಇಜ್ಜಿ. ತೂಲೆ ಚೆಪ್ಪು ಪೂರ ದೀನ ಪೊತ್ತೊಂದುಂಡು. ಒಂಚೂರು ಕೊತ್ತಲಿಂಗೆ ಪೂರ ದೀತೆ ಮುಲ್ಲ ಪೊತ್ತೊಂದುಂಡು. ಸರಿಟೆ ಪುತ್ತುನೆಲ್ಲ ಇಜ್ಜಿ. ಎಂಕ್ಲ ಮಂಡೆ ಎಲ್ಲ ಅಂಚನೆ ಬೇಗ ಕಾಯುನೆಲ್ಲ ಇಜ್ಜವು. ಐನು ಉರ್ತು ಉರ್ತುದೆ ಪೊಡಿ ತೋಪುನ. ಗಾಯ್ಸ್, ಅಮ್ಮ ಪನೊಂದುಲ್ಲೆರ್ ಮೀನು ರುಚಿ ಇಜ್ಜಿ ನಂಡದು. ತೂವಡತ್ತದ ಆಯ್ತಾ? ಅಂತ ಅಂತದೆ. ಗಾಯ್ಸ್, ಮೀನು ರುಚಿ ಉಂಡು. ನಮ್ಮ ಪಣ್ಣಗೆ ಹಂಗಿರುತ್ತೆ. 100 ರೂಪಾಯಿದ ಆತ ಮೀನು ಕೊಂದತ್ತದಲ್ಲ, ಈತು ದಿಕ್ಕುದನೆ ಚೂರು ಹೆಂಗೆ ಕೊಂಜತ್ತದಲ್ಲ, ದಾಲ ಪ್ರಯೋಜನ ಅಂದಿರುತ್ತೆ. ರುಚಿ ಉಂಡು. ರೂಬಿಲ ಕಾತೊಂದು ಮೂಳು ಎನ್ನೊಟ್ಟಿಗೆ ರೂಬಿಗ್ಲ ಮಾಡೋಡು ಮಲ್ಲೆ. ಇಂಕ್ಲ ಚಿಂಟುಡು ಚೂರು ಪಾತಿರ್ಗ ಅಂದಿರ್ತೇನೆ. ಚಿಂಟು, ಹಾಂ ಚಿಂಟು, ಎಂಚಲ್ಲ ಅಂಬೆ? ಹಾಂ, ಎಂಚಲ್ಲ? ಥಂಡಿ ಆತ ಈ ಬರ್ಸಾಗ. ಓದಿ ಬರ್ಸ ಥಂಡಿ ಆತ. ನೀ ಚಿಂಟ, ಓ ಚಿಂಟ. ಹಾಂ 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 ಹಾಂ, ಸುರ್ಲಿ ಪುತಿಕಂಡು ಅರಾಳ್ದನ್ ಸುರ್ಲಿಪು ಬಯ್ಯಾನ ಅರಾಳು ನೆಂದು ಕಾಣೆ ಮುಗ್ಗೆ ಇಪ್ಪುಂಡು. ಎಡ್ಡೆ ಕಮ್ಮೆ ನೆಲ ಉಂಡು. ಇಂದ ರೂಬಿ, ಸುರ್ಲಿ ಪೂ ಬೋಡು ರೂಬಿಂದ. ರೂಬಿ. ತೂಲ ರುಬ್ಬಿ I ತೂಲ. ವೀರದಾಲ ಪಾಡುವರ ಅಂತ ಉಪ್ಪುಂಡು. ತುಲ ರೂಬಿ. ಇಜ್ಜಿ, ಕೋಪಾಡುಂಡು ರೂಬಿ, ಕೋಪಾಡುಂಡು. ಈ ಸರ್ತಿ ಗ್ರೌಂಡ್ ಕೊಣಪುಜಿನಿ ಅನ್ಪಂತೆ ಎಂಚ ಕೋಪಾಡು. ರೂಬಿ, ಟಾಟಾ ರೂಬಿ, ಟಾಟಾ ರೂಬಿ, ಟಾಟಾ. ಹೆಂಗ್ ಗ್ರೌಂಡ್ ತರ್ಪೆ? ತರ್ಪೆ ಗ್ರೌಂಡ್ಗು.